ನಮಸ್ಕಾರ. ದೂರ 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 ಬರ್ತೇನಾ? ಬತ್ತೆ ಬತ್ತೆ ಬತ್ತೆ. ಹಾಯ್ ಹಾಯ್ ಗುಣನಾಥ್ ಬೊಕ್ಕ ಎಂಚೋಲ್ಲ ನಾವು ಹುಷಾರಲ್ಲೇ ಈ ಎಂಚವಲ್ಲ ಅಮ್ಮದಾದ ಮರ ಊರ್ದಕಲ್ನ. ಹಾಯ್ ಬುಲ್ಲ ಏಪ ಬತ್ತೀನಿ ಬೆಂಗಳೂರ್ದು. ನಾನಿನ್ ಕಾಣೆ ಬತ್ತೀನಿಯ ಈ ಒಂಜಿ ಎತ್ತಲ ಬರ್ಪಾಯ ತಿಂಗೋಲು ಬರ್ಸ ಅರ್ಪಿನ ಅಂಚೊಂಡ್ಯ ನಮ್ಮ ಇತ್ತು ಕುಲ್ದು ಬಾತೇರ್ಗ ಅಂದಿಯಾ ಓಯ್ ಕುಲ್ದು ಬಾತೇರ್ಕ ಗುಣನಾಥರ್ ಹಾಯ್ ಏಪ ಬತ್ತೀನಿ. ನಾ ಕೋಟೆ ಬತ್ತೀನಿಯ ಬೊಕ ಎಂಚೋಲ್ಲ ನಿಕುಲ್ ಮಾತ ಬೊಕ್ಕ ಏಪೆ ಬೋರಣ್ಣ. జస్ట్ నౌ ఇండియాకి ల్యాండ్ అయిన ఆత్ పక్క ఇండియన్ పీపుల్స్ కి జలక్స్ అదాన్ ಬರ ಲೇಟ್ ಅನ್ ಬರಡ ಬರಡ. ಹಾ ಬರ್ಪ ಬರ್ಪ ಆವಲ್ಯ ಬೆಂಗಳೂರು ದುಬೈ ಬಂದ್ ಎಡ್ಡೆ ಕಾಸ್ ಮಾಲ್ತಾರೆ ಎನ್ನ ಅವಸ್ಥೆ ತೋಲೆ. ಕಾಸ್ಲೆಜ್ಜಿ ದಾಲೆಜ್ಜಿ ಮಾರ ಯಾನೇ ಮೂಲ ಅಮ್ಮೇಡ ಕಾಸ್ಗೆ ತಂಪೋರೆ ಬೈದಿನಿ ಬೆಂಗಳೂರು ಪನ್ಪಿನ್ ಮಾತ್ರ ಬೆಂಗಳೂರದ ಲೈಫೇ ಬೋರು. ಬೆಂಗಳೂರು ದುಬೈ ಮತ್ತ ಪೊಕ್ಕಡೆಯ ನಮಕ್ ನಮ್ಮ ಊರೇ ಸ್ವರ್ಗ ಎತ್ತಿನಂಚ ಅಡೆ ಪೊತ್ತೂನ ಗೊತ್ತಾಪುನಲ್ ತಾನೇ ಬರ ಅಣ ದಾದ ಮಲ್ಪುನು ಇಲ್ಲದ ಪರಿಸ್ಥಿತಿ ಇಂಚಪ್ಪನಾಗ ಉಲ್ಪೋದು ಬೆನಡೆ ಆತು ನಿಗುಲ್ ಮತ್ತ ಪನ್ಪುನ ತೂನಗ ನಮಕ್ ನಮ್ಮ ಊರೇ ಎಡ್ಡೆ ಅಂದ್ಯ ನಮಕ್ ನಮ್ಮ ತುಳುನಾಡೆ ಯಾಪುಗ್ಲ ಪೋರ್ ಮುಲ್ತ ಕೋಲ ಕಂಬುಲ ಆಟ ಆಯನ ಕೋರಿದ ಕಟ್ಟ ತಂಬಿಲ ಉಂದೆತಾತು ಪೊರ್ಲು ಓವುಂಡಿಯ ಏ ಈ ತಂಬಿಲ ಬಂಡಂಗ್ ನಂಪಣ್ ದಾದಾ ಎಲ್ಲಂಜಿ ಗುಡ್ಡೆದ ಬುತ್ತ ತಂಬಿಲ ನಿಗುಲ್ ಮತ್ತ ಬರೋಡವ ಚೂರು ಬೇತೆ ಪೋರ್ ಎತ್ತಂಡಿಯ ಕಾಡದ ನಡುಟು ಮಾರೆ ಅಡೇರ್ ಬರ್ಪಿನಿ ತಮ್ಮಯ್ಯ ಬಲೆಯ ನಮ್ಮನೆ ಎಪ್ಪುನ ಅವ ವಾ ಅಂದ ತೂಕ ನಿಲ್ಲಡ್ ಕೇಂದ್ರ ಬನ್ಪೆ ಓಕೆ ಬಂಡೆಡ ಬರ್ ಕೊಡ್ತಾಂಡ್ಯ ನಮ್ಮ ಗ್ರೌಂಡ್ ದಂಚಿ ಪೋರಂಡತ ವಾ ಅಂಜೆ ಏ ಎಂಕ್ಲ ತಡಂಡ್ ಪೆತ್ತಾಗ ಪುಂಡಿಗಂಡ್ರೆ ಪೋರಂಡು ಎಲ್ಲಂಜಿ ಬರೋಡೆ ಅವ. ನನ್ನಲ್ಲ ఆయన ಇಲ್ಲ ಗೆದ್ದೂರ ಉಂಡಿ ನನ್ನಲ್ಲ ಸುಮಾರು ದೂರ ಉಂಡಿ ಎಂದು ಒಂದು ರೋಡ್ಲ ಅಲಕ್ಕ పోతుండు ಒಂದು ఆయన ಇಲ್ಲ ಮುಟ ಇಂಚೆನೆ ಕಾಡೆ ಒಂದು ಬಾರಿ ಮಲ್ಲ ಕಾಡಿ ಒಂದು ಅಗಲ್ನಿಲ್ಲಾಡಿ ಮುಟಲ್ಲ ಇಂಚೆನೆ ಕಾಡು ಅಲ್ಪ ಅಗಲ್ನಿಲ್ ಮಾತ್ರ ಇಪ್ಪು ಆ ಪ್ರಾಣಿಲ್ ಮಾತ ಅವಲ್ಲನೆ ಪಿಲಿ ಪಂಜಿಪುರ ಮುಲ್ಪೊಪ್ಪಂದಿನ ಪ್ರಾಣಿ ರುಚೆ ಒಂದು ಭಯಂಕರ ಕಾಡಿ ಮುಲ್ಪ ಒರಿ ಪೋಪಿನಂಚೆಜ್ಜಿ ಆತ್ ಡೇಂಜರ್ ಜಾಗ ಒಂದು ಈ ಕಾಡು ಭೂತಮುನಿ ಉಂಡೆ ಭೂತನ ಯವಾ ಐತು ಒಂದು ಸುದ್ದಿಗೆ ಪೋಡಿ ದಾಗಿ ದಾದಾಂಡು ಈ ಕಾಡು ಭೂತಲ್ನ ಮತ ವಿಷಯ ಬೊರ್ಚಿನ ಮತ ದಯಪಂಡ ಅವೇತೋ ಅಗೋಚರ ಶಕ್ತಿಲು ಇಲ್ಲ ಅಂಚಾದು ಪುನಗ ಎಂಕಲ 2-3 ಸಲ ಅನುಭವ ಆತನ ನಡೆ ಅಂತೂ ರಾತ್ರಿ 7 ಗಂಟೆ ಇರ್ದ ಬೊಕ್ಕ ಈ ಸಾದಿರಿ ಏರ್ಲಾ ಪೋವರೆ ಸಾಧ್ಯನೇ ಇಜ್ಜಿ ಆತ್ತು ಭಯಂಕರವಾಯಿನ ಜಾಗ ಒಂದು ಈ ಕಾಡು ಪ್ರಾಣಿ ಪಕ್ಷಿಲು ಎಂಚ ಉಲ್ಲನ ಅಂಚೆನಿ ದುಷ್ಟಶಕ್ತಿಲು ಭೂತಲು ಪುನ್ಲ ನಿಜ ಅಂಚಾದು ಪುನಗ ಈ ಜಾಗಡು ರಾತ್ರದ ಪೊರ್ತುಡು ಏರ್ಲಾ ಪೋಪುಜಿ ಅಯ್ಯೋ ಅಂದೆ ಇನೇಂಗುಲೆಂತ ಪಕ್ಕ ಪೋಪುನಿಲ್ಲ ಇನಿ ರಾತ್ರೆ ನಿಗುಲು ಪೋವರೆ ಸಾಧ್ಯನೇ ಇಜ್ಜಿ ನಿಗುಲು ಅವಲೆ ಕುಲ್ಲೆ ಎಲ್ಲ ಕಾಂಡೆಯನ್ನು ನಿಗಲಿನ ಲೆಸಂ ಪೋರೆ ಬರ್ತೆ ಶೇ ಎಂಕುಲಿಡೆ ಬತ್ತು ತಿಕ್ಕುಬೂರಿಯ ಗಾಡಿ ಪೋಪುಜಿ ನಾನು ನಿಗುಲು ನಡ್ತೊಂದೇ ಪೋಡು ಸರಿ ಬರ್ಬೇಕು ಸರಿ ಬರ್ಪ ಉಂತುಲೆ ಅಣ್ಣ ನಾನೂರ ಪಂಪಿನ ಕೇಲ್ ತಂಬಿಲತ್ತೆ ಅಂಚಾದು ಭೂತಲಿಗೆ ಶಕ್ತಿ ಜಾಸ್ತಿ
ರಾತ್ರಿ ಅಂತೂ ನಿಗುಲು ಪಿದಾಯ ಕೊಂಡ ಬದುಕರೆ ಸಾಧ್ಯನೇ ಇಚ್ಛೆ ಅಂದೆ ಸರಿ ಬರ್ಪೆ ಹೆಂಗ್ ಪೊರ್ತಾಂಡು ಎಲ್ಲ ಕಾಂಡೆ ಬರ್ಪೆ ಬೈ ಬೈ. ಆಡೆನಡೆನ್ನಡೆನನ ಆಡೆನ್ನಾನಡೆನನಾಯೇ ಬೋಳಾದ ಗ್ರಾಮೂಡು ಗುಡ್ಡೆದ ಭೂತೊಂಡುಯೇ ಆಡೆನಡೆನ್ನಡೆನನ ಆಡೆನ್ನಾನಡೆನನಾಯೇ ಆ ಗುಡ್ಡೆದ ಭೂತೋಗು ಅಟಿದ ತಮಿಳಾಯೇ ಡೆನ ಡೆನ್ನ ಡೆನನ ಡೆನ್ನ ನಡೆನನಾಯೇ ಹಿರಿಯರು ಮಲ್ಕೊಂಡು ಕಟ್ಟು ಸ್ವಾಮಿ ಗುಡ್ಡದ ಭೂತ ನಿನ್ನ ಆಟಿಡಿ ಮಲ್ಪುರ ಭೋಗನ ಇನ್ನು ಮಲ್ತಲ ಕಾಡು ಅದನ್ನು ಸಂತೋಷ ಸ್ವೀಕಾರ ಮಲ್ತದೆ ಅಂಚೆನೆ ಈ ಜಾಗಗಳು ಈ ಗ್ರಾಮಗಳು ಮಲ್ಲೆ ಸ್ವಮನತ ದೇವರು ಅಂಚೆನೆ ಬ್ರಹ್ಮೇರ್ ವೈದ್ಯರು ಮಕ್ಕಳ ಮಲ್ಲ ಶಕ್ತಿನ ಕೆಲವಿಲ್ಲ ಅದನ್ನು ಮಾತ್ರ ಮನಸ್ಸು ಇಲ್ಲ ಒಂದು ನಿನ್ನ ಭೋಗನು ಸಂತೋಷ ಸ್ವೀಕಾರ ಮಲ್ತದೆ ನಿನ್ನ ನಮ್ಮಿನ ಕುಟುಂಬಗೂ ವಾವಂಜಿ ದೋಷಲ ಬರಂದ್ಲಕ ಅಂಚೆನೆ ಜಾಗಗಾಡು ಅಂಚೆನೆ ಕಂಜಿಕಾಯಿ ಕಂಜಿಲೆಗೆ ಪರವರುಗಳಿಗೆ ಆಡು ಊರುಗಳಿಗೆ ಆಡು ಪೊರ್ಲುಡು ರಕ್ಷಣೆ ಮಾಡ್ತಾ ಕಾಪನ ಬಹುಭಾರ ನಿಕ್ಕು ಕೊಡ್ರು ಸ್ವಾಮಿ ಗುಡ್ಡದ ಗೊತ್ತಾ
ನಿನ್ನ ಅಲ್ಲ ಒಬ್ಬ ಬಾಂಡಲ ಕೇಳಿಯಾ ಮೂರು ಖಂಡಿತವಾದ ಭೂತ ಉಂಡೆ ಕೋಡಿಗೆ ಹಾಕೊಂಡು ತೋದು ಬರ್ಬಿಡಿ ನನ್ನ ಒಂದು ಭೂತ ನಮ್ಮ ಖಂಡಿತವಾದ ಇಲ್ಲಡು ಬರ್ಚಿ ಬರ್ಚಿ ಬಂದಿರು ಅಡಲ ಆಟ ಕಟ್ಟದು ಬತ್ತೆ ಈ ಬುದ್ಧಿ ನಮ್ಮ ಪುಜಿ ಅದು ಕೂಡ ಸ್ವಲ್ಪ ನಮ್ಮ ಏಕನಾಥ ನೆಪ್ಪಗನ ಅಯ್ಯಜ್ಜಿ ಅವಳು ಮಿತ್ತು ಜೀತಿ ಆಯ್ ಬರೈ ಒಂದು ಭೂತ ನಮ್ಮನ್ನ ಬದುಕರೆ ಬಿಡ್ಪುಜಿ ಅಯ್ಯೋ ದೇವರೇ ಅಂದ್ಯ ಗಾಡಿಯ ಡ್ರೈವರ್ ಎಲ್ಲ ಬಂದಿತ್ತೆ ಉಂತುಲಣ್ಣ ನಾನೂರ ಪಂಪಿನ ಕೇಲ್ ತಂಬಿಲತ್ತಿ ಅಂಚಾದು ಭೂತಲಿಗೆ ಶಕ್ತಿ ಜಾಸ್ತಿ ರಾತ್ರಿ ಅಂತೂ ನಿಗುಲು ಪಿದಾಯಕೊಂಡ ಬದುಕರೆ ಸಾಧ್ಯನೇ ಇಚ್ಛೆ ಅನ್ನು ಮಾಡೆ ತಂಬಿಲದಲ್ಲಿ ಪಿದಾಯಕೊಂಡ ಬದುಕುಜಿಗೆ ಪಿದಾಯಪುತ್ತಿನಿಯಾನೆ ನಾನು ಬದುಕುತ್ತೇನೆ ಅಯ್ಯೋ ಅಯ್ಯೋ ಬೈಲಲ್ಲಿ ಬದುಕಲಿ ಬದುಕುದು ಊರಿಡಿ ತರ ಪಾದ ಲಜ್ಜೆ ಬೈ ನಮ್ಮ ಕಂಡಿ ಸ್ವಲ್ಪ ಬೋದ್ಲೆತ್ತಂಡಿ ಎಲ್ಲ ಬರೆಯರ ಬೈ ತುಕ ಕಾಣೆ ಮುಟ್ಟ ಬದುಕೋರು ಇಂಡಿಯಾ ಬೊಕ್ಕ ಈ ಊರು ಬುದ್ಧಿ ಹೋಯ್ ಕೋಡೆ ರಾತ್ರಿ ಅಜ್ಜಿರೇನು ಪಿಡಿಯ ಬರ್ತಿರ್ಗೆ ಪಾಪ ಕೋಡೆ ಯಾರ ಉಲಾಡಿ ಕೀಲ್ ಬಾರ್ದಿರ್ಗೆತ ಅಜ್ಜಿರ್ ಪಿದಾಯಿಡೆಗೆತ ಅಂದಿ ಕೋಡೆ ಗೆಜ್ಜದ ಶಬ್ದಲ ಬಾಕಿ ಮುಟ್ನಲ ಕೇನೋ ಅಂತುಂಡು ಒಲ್ಲ ಆರೇನದನ್ನ ಅಂದಿ ಎಂಕಲ ಗೆಜ್ಜದ ಶಬ್ದಕ್ಕೇನು ಅಂತುಂಡು ಕೋಡೆ ಭೂತ ಎಂಕುಲು ಪುರ ಪೋಡಿದ್ ಭೂತ ಕೋಡೆ ತಮ್ಮಿಲತಿ ಅಂಚಡೆತ್ತವ ಅಜ್ಜರ ಅಲ್ಲ ಉಲ್ ಪಾಪ ಜೆತೊಂದಿನಿ ಅಜ್ಜರು ಪರ್ಕೆ ಪರ ಪಿದಾಯ ಪತ್ತಿರ್ಗೆಯ ನೀ ಕಾಣ ಮುಟ ಉಲ್ಲೆಗೆ ಡೇರಾ ಮೂಲು ಬಾಕಿಲ್ ಪಾಡ್ದಿರ್ಗೆ ಅಂದ ಅರೆ ಲೆಪ್ಪರದಾನಿ ಎಲ್ಲ ಪೋದು ಬಾಕಿಲ್ದೇ ಇದೆ ಅರೆಕ್ ಪಾಪ ಬಾಯ್ ಬಾರ್ ಪುಜ್ಜಿಯ ಯಾರ ದಂಟೆಗೆ ಗೆಜ್ಜೆ ಕಟ್ಟಿದೀನಿ ಅರೆಕ್ ದಾಲ ಪೋಡಂಡ ಆರ ದಂಡಡಿತಿನ ಗೆಜ್ಜೆ ಬಂದಾದ ಕೇಳೊಂದಿತ್ತೆ ರಾತ್ರಿ ಗೆಜ್ಜೆಲ್ಲ ಬಂದಾದ್ರೆ ಬಾಕಿಲ್ಲ ಪಟ್ಟಿದಿರ್ಗೆ ಪಾಡ ತಂಬಿಲತ್ತ ಅಂಚಾಪುರ ಭೂತ ಬಂಡೆಂದು ಪೋಡಿದು ಬೋತೀರಿ ಇಂಕಲ ಕೋಡ ರಟ್ಟು ಪೆಗ್ಗುಬಾಡ್ ಜೈದಿನಾಯಕ ಸ್ವಯನೇ ಇಜ್ಜಿ ಅಜ್ಜರ ಎಂಗುಲ್ ರಾತ್ರಿ ಇಡೀ ಪೋಡಿಲೆ ಪೋತೆ ರಡ್ಡು ಜನಲ್ ಒಂದು ಭೂತ ಬಂದು ಒಂದು ನಿನ್ನ ಅಜ್ಜರ ಅಂಚಾಂಡ ಶೇ ಅಜರ ನಿನ್ನ ಅಜ್ಜರ ಪಿದಾಯ ಮಾಡಿದೀನಿ ಯಾನೆಯ ಶೇ ಯಾರು ರಾತ್ರಿ ಕಡಿಕೆ ಕರ ಪಿದಾಯ ಹೋತಿ ಹೆಜ್ಜದ ಶಬ್ದ ಕೇಳಿದ್ದು ಓದಿಟ್ಟು ಮತ್ತು ಬಾಕಿಲ್ ಮಾಡಿದೀನಿ ರಡ್ಡು ಜನಲ್ಲ ಬಾಕಿ ದೀದಿನಿ 6 ದಿನ ಕಾಣೆ ಬಿಟ್ಟ ಪಿದಾಯ ಹಿಡಿನ ಶೇಕ್ ಮಾರೆ ಆಡೆನ ಡೆನ್ನ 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 ನಡೆನ ಬೋಳಾದ ಗ್ರಾಮೂಡು ಗುಡ್ಡೆದ ಭೂತೊಂಡು ಆಡೆನ ಡೆನ್ನ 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 ನಡೆನ
ಆ ಗುಡ್ಡೆದ ಭೂತೋಗು ಅಟಿದ ತಂಬಿಲಾಯಿ ಡೆನ ಡೆನ್ನ ಡೆನನ ಡೆನ್ನನ ಡೆನನಾಯಿ